ಕಂಬಳ ಉರಿಯೋರ್ದಂಡ ಭಾರಿ ಹೋರಾಟ ಮಂತದ ಶಾಂತರಾಮ್ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರವಿ ತೆಗಡರ್ನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಗತ್ತಂದಿಲ್ಲ. ಹಲೋ, ನಗರದ ಮಲ್ಲ ಏತ ಜೊತೆ ಇರಲು ಚಾನ್ಸ್. ಮರಪ್ಪಾಡಿ. ನಂಬರ್ ಒಂದಿಗೆ ಕಾಲ್. ನೀರೇ ಭದ್ರಗೊಪ್ಪು ಸುಂದರ ಶೆಟ್ಟರ ನಾಗರದ ಮಲ್ಲ ಎರಡನೇ ನಂಬರ್ ಚಾನ್ಸ್ ಇಲ್ಲ ನೀರೇ. ಮೂರನೇ ಕರೆತ್ತ ಶೆಟ್ಟರ್ ನಾಗರದ ಮಲ್ಲ ಬಿ ಎಂಟಾದ ಬೆಲೆ. ಕರೆಕ್ಟ ಮಿಜಾವರ ಪ್ರಸಾದ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್. ಅಲ್ಲ, ನಿರ್ಣಯ ಮಲ್ಪರ್ಲ, ಕರೆ ನಿರ್ಣಯ ಮಲ್ಪರ್ಲ. ಹಿರೇಬೆಟ್ಟು ಪಟ್ಲ ವಾಸುದೇವ ಭಟ್ರು, ಭಟ್ಕಲ್ಲ ಕುಪ್ಪಯ್ಯ ನಾಯ್ಕಿರಿ, ಒಂಡಾರು ಸಂಘ ಬಿಟ್ಟು ಹರಿಣಿ ಸುಧಾಕರ್ ದೇವರ್ಗಿರಿ, ಮುಡಾರು ಸಂಘ ಬಿಟ್ಟು ಹರಿಣಿ ಸುಧಾ. ಸರಿ, ಕರೆ ನಿರ್ಣಯ ಮಲ್ಪರ್ಲ, ಸಾಲ ನಿರ್ಣಯ ಮಲ್ಪರ್ಲ ಬರೋಣ. అయితే ಬೆಳಿಗ್ಗೆ ಮುಡುಕೂರು ಮುಡುಕೂರು ಮುನ್ನಡೆಸಲಿಲ್ಲ ಕಾರ್ಕಳ. 5 ಗಂಟೆ. ಬಂಗಾಳಿ. 700 ಕೈಯಲ್ಲಿ ಮನೆ ಇಸ್ಪಾಂಡ್ರೆ ಉಜ್ಜಯನ ಬರದಲ್ಲ ಪಟ್ಟದ ಕರೆಟ್ಟಿ ಏರಿಯಾಗೆ ಏರಿಯಾ ಬಂತು. ಪಟ್ಟಣ ಕರೆಕ್ಟ, ಪಟ್ಟಣ ಕರೆಕ್ಟ. ಪರಸ್ಪರ ಒಳಪಟ್ಟು ಮುಕುಂದ ನಾಯ್ಕ ಪರಸ್ಪರ. ಶಿಬರೂರು ಶಿಬರೂರು ಮುಟ್ಟಿಕಲ್ಲು ರಾಜೇಶ್ ಪಾಂಡಾರ್ನ ರಡ ನಂಬರ್ದಲ್ಲಿ ಮೂಡದ ಕರೆಕ್ಟ್ ಎಲ್ಲೂರು ಜೋಗಿ ತೋಟ ಶೇಖರ ಪೂಜಾರಿ. ಒಳ್ಳೆದ ಕರೆಕ್ಟ. ಬಳ್ಳದ ಮಲ್ಲೆ ಕಟ್ಟುತ್ತಾ ಇರೋದು ಬರೋದಿಲ್ಲ. ಬರ್ತೀರಿ. ಕೋಟೆ ಗಿಳಿಯರು ವಸಂತ ಶೆಟ್ಟರ್ ನೆರಳು ಪಟ್ಟದ ಕರೆಕ್ಟ್, ಬೈಂದೂರು ಶಂಕರ ಪೂಜಾರಿ ನೆರಳು ಮೂಡದ ಕರೆಕ್ಟ್. ನೆರಳು. ಮಾಸಿಕಟ್ಟೆ ಸ್ವರ್ಭ ಕುಮಾರ ನೆರಳು ಪಟ್ಟದ ಕರೆಕ್ಟ್. ವಿಂಜಾಳ ಮೂಡದ ಕರೆಕ್ಟ. 8 ಮೂಡದ ಕರೆಕ್ಟ, 17 13 ಪಂಡ್ಯದ ಕರೆಕ್ಟ್. ಈಗ ಸಾಲು ಮುಗಿಡು. ಸಾಲು ಮುಗಿಲು. ಪಟ ಪಟ ಸಾಲು ಬಿಟ್ಕೊಂಡು. ಹಲೋ. ಹಲೋ, ಮತ್ತೆ ಜಲ್ದಿ ಅವ್ರು, ಜಲ್ದಿ ಅವ್ರು. ಮೂರು ಬಲ್ಲದ ಮಲ್ಲೆ ನಾಗ ಮತ್ತೆ ತಾರಾತೇಳಿ ಅದು ಸರಿ ಸರಿ. ನೋಡೋಣ. ಅದೇ 3 ವರ್ಷ ಇಲ್ಲೇ ಗೊತ್ತಿಲ್ಲ ಅದು. ಹಲೋ. ಹಲೋ. ಜನರ. Muttikallu Rajesh ಪಾನಾರಣ ಒಂಜೇ ನಂಬರ್ದಲ್ಲಿ ಮೂಡಾದ ಕರೆಕ್ಟ್ ಬೈಂದೂರು ಸಚಿವರು ವೆಂಕಟೇಶ್ ಪೂಜಾರಣ್ಣರು ಪಂಡ್ಯದ ಕರೆ ಮತ್ತು ಪೂಜಾರಣ್ಣ ಒಂಜೇ ನಂಬರ್ದಲ್ಲಿ ಪಂಡ್ಯದ ಕರೆ. ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡರ್ನ ಬಲ್ಲದ ಮಲ್ಲರ್ಲು ಕರೆಕ್ಟ್ ಗೊತ್ತಂದಲ್ಲ ಈ ಕಂಬಳದ ನಿರಂತರ ಪ್ರೋತ್ಸಾಹಕರು. 88 89 ಇಸವಿಡು ಇರುತ್ತ ಇಸ್ಮಾನ್ರು ಇನಿತ ದಿನಾರ್ನ ಸುಪುತ್ರೆ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡರ್ನ ಉದಾಹರಣೆ ಕಂಬಳದ ಬಣ್ಣ ಅಂಚೇನಿ ಕೆಸರದ ಕಮ್ಮೆನ ಕಂಬಳ ಬುಳ್ಳಿರೆ ಇಂಚ ಪದ್ಧತಿನ 4-5 ವರ್ಷ ಕಂಬಳ 7 ಪಿ ಆರ್ ಶೆಟ್ಟರ್ನ ಬಿ ಸತೀಶ್ ಸ್ಪರ್ಧೆ ಇರ್ತದೆ ಬಹುಮಾನಲ ಪಡವುದು ಇರುತ್ತ ಕರೆಕ್ಟ್ ಸ್ಪರ್ಧೆಗೆ ಇರಲಿ ಜಪಡ ಹೊಂದಲಿದೆ. ಹೊಸ ಹೊಸ ಕಂಬಳ ಆಧುನಿಕ ಆಗಿದೆ. ಹಾಕುನ ಉತ್ತೇಜನ ನಮ್ಮ ದುಮ್ಮದ ದಿನಕ್ಕೂ ನಮಸ್ತೆ ನಾವು ತೊಂದರೆ ನಮನಿ ಮಲ್ಪಮ್ಮ ದಿನಕ್ರಮಿ 5 ವರ್ಷದ ಕಂಬಳ ಕ್ಷೇತ್ರ ಬೋಳ ಶ್ರೀನಿವಾಸ್ ಕಾಮತ್ತರ ಒಂದನೇ ನಂಬರ್ದ ಬಲ್ಲಮಲ್ಲ ಅತ್ತೂರು ಮುನ್ನೆರ್ಕ ಬೋಳ ಶ್ರೀನಿವಾಸ್ ಕಾಮತ್ತರ್ನ 2ನೇ ನಂಬರ್ದ ಬಲ್ಲದ ಮಲ್ಲ ಸರಿಬೇಕು. ಕ್ಯಾಮರಾಮ್ಯಾನ್ ಸ್ವಲ್ಪ ಹಿಂದಕ್ಕೆ ಹೋಗ್ಬೇಕು, ಕೋಣ ಬಿಡ್ತಾರೆ ಜೊತೆಗೆ ಒಂಚೂರು ಜಲ್ಲಿ ಮಲ್ಪಲೇನ. ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ನಿವಾಸ ಪ್ರಭಾಕರ್ ಶೆಟ್ಟರ್ನ ಬಲ್ಲುದೇ ಇಲ್ಲಿರಲು ಕರೆಕ್ಟ್ ಜತ್ತೊಂದಲ್ಲ. ಮಿಯಾರ್ ಬೋರ್ಕಟ್ಟೆ ಅನುಗ್ರಹ ಕರೆಕ್ಟ್ ಬರೊಂದು ಪುನರ್ಲು ಓಡಬಿದ್ರಿ ಕರಿಂಜ ಬೆನು ವಿಶ್ವನಾಥ್ ಶೆಟ್ಟರ್ನ ಬುನಿವನ ನಂಬರ್ದ ಬಲ್ಲಮಲ್ಲ ಓಡಬಿದ್ರಿ ಕರಿಂಜ ಏ ಓಡಬಿದ್ರಿ ಕರಿಂಜ ವೇಣು ವಿಶ್ವನಾಥ್ ಶೆಟ್ಟರ್ 2ನೇ ನಂಬರ್ದ ಬಲ್ಲಮಲ್ಲ ಇರ್ಲು 12 13 ವರ್ಷಗಳ ಇತ್ತ ತಕ್ಷಣ ಮಲ್ಪುನ ಈ ಕಂಬಳದಾಗಲಿಗೆ ಕರಿ ಬಲ್ಲಮಲ್ಲ ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ರೋಹಿತ್ ಹೆಗಡರ್ನ ಬಲ್ಲಮಲ್ಲರ್ಲು ಎರ್ಮಾಳ್ ಡಾಕ್ಟರ್ ಚಿಂತನ್ ನಿತೀಶ್ 2ನೇ ನಂಬರ್ ಮಕ್ಕಳ ಸತೀಶ್ ಸನಿಗರ್ ಹಲವರು ಕಾರ್ಕಳ ಜೀವನ್ ದಾಸ್ ಅಂತಾರ್ನ ರತ್ನಾಕರ ಸುವರ್ಣ. ಸರ್ವಿಸ್ ಆಗ್ಲಿತ್ತ ನೇರ್ಲು ಬತ್ತಿತ್ತು. ಅಂಜನೆ ಕಡಪಲ ಕಡ್ಡಪಲ ಕಟದ ತಯಾರ ತಡ ಬರೋಣ ಮಂಜಿಡಿದರೆ ಬಲ್ಲ ನಮ್ಮಲ್ಲ ಏರ್ಲ ಬತ್ತೀರ. ನಂಬರ್ ನೆನಪಿರ ಬಹುಶಃ ಮೂಲ್ಕಿದ ಕಂಬಳ ನಡು ಕಂಬಳ ನಡ್ತೊಂದು ಇತ್ತನೆ ಜೋಡು ಕರಿಟ್ಲ ಕಂಬಳ ನಡತೊಂದು ಕಂಬಳ ಪೂಜಾರಿ ಕ್ರಮೇಣ ನಾವು ಜೋಡು ಕಂಬಳ ಕೊಟ್ಟು ನಮ್ಮ ಪಾಲ್ಪಡೆಯದು ಸುಮಾರು 49. ಪ್ರತ್ಕಲ್ ತರಂಬೈಲು ನಾಗೇಶ್ ದೇವಾಡಿಗೆ ಬರೆದ ಮಲ್ಲರ್ಲು ಪ್ರತ್ಕಲ್ ತರಂಬೈಲು 65. ಬರಿಕ್ ಬರಿ ಬರಿಕ್ ಬರಿ ಬರಿಕ್ ಬಲ್ಲೆ ಅಣ್ಣ, ನೆಗಿಲಿಗ್ಲ ತೊಂದರೆ ಆರ ಬಲ್ಲಿ, ಕಂಬಳಗ್ಲ ತೊಂದರೆ ಆರ ಬಲ್ಲಿ ಇಂದು ವಿನಂತಿ ಮಾಡ್ತಾರೆ. ಒಂತೆ ಪಿರಪೋಟ ಇದ್ದ ಕಂಡು ಬರಮೆ ಪುನಃ ಟಾಪ್ ಕಲ್ಯ ಸತೀಶ್ ಚಂದ್ರ ಶೆಟ್ಟನ ರಟ್ಟೆ ನಂಬರ್ದ ಬಲ್ಲ ಮಲ್ಲ ಮೂಡಬಿದ್ರಿ ಕರಿಂಜೆ ಕರಿಂಜೆ ಅದಲ್ಲ ಓಡೋರು ಒಳ್ಳೆಯದು ಪಿ ಆರ್ ಶೆಟ್ಟನ ವಿದ್ಯುತ್ ಮಾತ್ರಣ. ಶುರು ಕೊಂಡು ಬಂತ. ಅಣ್ಣ, ರಡ್ಡು ಕಲ ಪಿ ಆರ್ ಶೆಟ್ಟನ ಪ್ರಭಾಕರ್ ಶೆಟ್ಟರ ಬಲದಮಲ್ಲ ಮಿಯಾರ್ ಬೋರ್ಕಟ್ಟೆ ಸಾಯಿನಾಥ್ ಶೆಟ್ಟರ ಬಲದಮಲ್ಲ ಬಂಡಾಯ ಕಟ್ಟಿದ್ದಾರೆ ಅವங்களே. ಹಲೋ, ಚಾನ್ಸ್ ಇರತ್ತಂದ್ರೆ ಒಂಜಿ ಜೊತೆ ಉಲ್ಲ. ಅದಲ್ಲ, ಅವ ಐವನಿ ಬಿಡ್ತಾ ಮಕ್ಕಳ. ನೀವು ಒಬ್ಬ ಓಟಗಾರನಾಗಿ ರೂಪುಗೊಳ್ಬೋದು. ಬರೀತರಿ ವಿದ್ಯಾಭ್ಯಾಸ ಕೊಡ್ತಾರೆ. ಶ್ರೀನಿವಾಸ್ ಕಾಮತ್ತರ ರಡ್ಡ ನಂಬರ್ದ ಬಲ್ಲವಲ್ಲ. ಕಡಪರಾದರು ಜಿಲ್ಲಾ ಕಮಲ ಸಮಿತಿ ಅಧ್ಯಕ್ಷರಾಗಿ ಮೂರು ವರ್ಷ ನಿತ್ಯ ನಿರಂತರವಾಗಿ ಕಾನೂನು ಹೋರಾಟ ಮಾಡ್ತಿದ್ದೀನಿ. ಕಂಬಳ ಆಪಣಂದಿತ್ತಂದ ಬಾರ್ಕೋಡು ಶಾಂತರಾಮ್ ಶೆಟ್ಟರನ್ನ ಮುತುವರಿಸಿದೆ. ಕರ್ನಾಟಕ ಸರ್ಕಾರದ ಮನವಿ ಕೊಡ್ತು. ಕಂಬಳ ಉರಿಯೋರ್ದಂಡ ಭಾರಿ ಹೋರಾಟ ಮಾಡ್ತದ. ಏತು ಸಲ ಬೆಂಗಳೂರಿಗೆ ಓಡಾಡ್ದ, ಏತು ಸಲ ಡೆಲ್ಲಿಗೆ ಓಡಾಡ್ದ ಅಂದ್ರೆ ನಮಕ್ ಮಾತ್ರ ಗೊತ್ತು. ಚೈತ್ರ ಪರಮೇಶ್ವರ್ ಭಟ್ ಕಂಬಳದ ಆ ಕೆಸರದ ಕಮ್ಮೆನಂಚ ತನ್ನ ಇಲ್ಲದೆ ಇರ್ಲಿಕ್ಕೆ ಬೈಪಾರ್ದು ಇರ್ಲಿಕ್ಕೆ ಕುಡ್ಕೊಡ್ತು ತಮ್ಮನ್ನ ಇರ್ಲಿ ನಟ್ಟುದು ನಮ್ಮ ಕಾರ್ಯಕ್ಕೆ ಜಪ್ಪುಡು ನನ್ನ ಉಮೇದದ ಜೋಕುಲು. ನಮ್ಮ ಜಿಲ್ಲೆದ ತುಳುನಾಡದ ಈ ಮಣ್ಣು ಬೆಳ್ಳಪಲ್ಲಿ ಚೈತ್ರ ಗಿರೀಶ್ ಆಳ್ವೇರ್ನ ಕರಪಲ ಇದೆ. ಅಮರ್ನಾಥರೇ ನಿಶಾನ್ ಬಲ್ಬುಲ್ಲರಾ? ಸರಿ ಸರಿ, ನಮಂಜನ ಬೋರ್ಡ್ ನೆಪ್ಪಡಿ ಕಂಬಳರ ನಿಶಾನಿಗೆ ನೀರು ಪಾರದೆ ಬಹುಮಾನ ಪಡೆಯಿನ ಭಾರತ ಶಾಂತರಾಮ್ ಶೆಟ್ಟನ ಕನಪಲ ಇದಿರಲು. 17 60. ಕಮಲ ಬಹುಶಃ ಭಟ್ರೇನ ಗೋಳಂಬಳ್ಳಿ ಕನಪಲಾಜರ್ಲು ಮೋರ್ಲಾ ಗಿರೀಶ್ ಆಳ್ವ ಕನಪಲಾಯ್ದ ಇರ್ಲು ಅಂಜೂರು ತಿರುವಾಯಿಲ್ ಗೊತ್ತು ನವೀನ್ ದೈವಕ್ಷೇತ್ರನ ಅಡ್ಡಪಲಾಯ್ದ ಮಲ್ಪರ ಬಲ್ಲುದೆಲ್ಲೇಕಲ ಬರು ಬಾಳೆಪುನಿ ಸಂಕಟಕು ಪೂಜಾರನ. ಬಾರ್ಕೂರು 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 ಶಾಂತಾರಾಮ್ ಶೆಟ್ಟನ ಕರಪಲಾಯ್ದರು. ಉಡುಪಿ ತಾಲೂಕು ತಹಸೀಲ್ದಾರ್. ಹಲೋ ಹಲೋ, ಜಿಲ್ಲಾ ಕಂಬಳ ಸಮಿತಿಯ ಪನಲು ಭಂಡಾರ ಮನೆ ಶಿವನಂದ ಕುಲ ಶಾಂತ ಕೊಟ್ಟು ಸಮಸ್ಯೆ ಬಗ್ಗೆ ಶಾಂತ ಹಲವರು ಸಂದೇಶಾಲಯನ ಅಡ್ಡಬಲ. ಅಂತದಲ್ಲ ಅಂದ. ಮುಲ್ಕೂರು ಮುನ್ನರ್ಕ ರವೀಂದ್ರ ಶೆಟ್ಟರ್ನ ರಡ ನಂಬರ್ದಲ್ಲ ಪಟ್ಟಾದ ಕರೆಕ್ಟ್. ಪಟ್ಟಾದ ಕರೆಕ್ಟ್. ಹಲೋ ಓ ಓ ಬದಲಾವಣೆ ಮಾಡ್ತಾ. ಬರದಲ್ಲೇ ಇಲ್ಲ. ಮೂರು ಕರೆ ಬೋಳಾದ ತಗ್ಲಿಕ್ಕೆ ಪಡು ಕರೆ ಪಾತಿಲ ಹೊಸ ಮನೆ ತಗ್ಲಿ. ಮೂರು ಕರೆ ಪಾತಿಲ ಹೊಸ ಮನೆ ಬೀಗ್ ಪಡು ಕರೆ. ಹಲೋ ಪರಪ್ಪಾಡಿ ಶರತ್ ಚಂದ್ರಶೇಖರನ ರಡ ನಂಬರ್ದಲ್ಲಿ ಮೂರು ಕರೆ ಮುನ್ನೂರು ರೂಪಾಯಿ ಮನೆ ಬರ್ತೇನೆ ಬನ್ನಿ ಮಾತ್ರ ಎರಡು ಇದೇ ತೋಜಿಲ್ಲ ಎರಡು ಬರ್ತಾರ ಈಗ ಕಾರ್ಕಲ್ಲ ಮುಡಬಿದ್ರೆ ಕರಿಂಜಿ ಅಗ್ಲ ಇದೆಯಾ? ಪೂಜಾರನ ಅಡ್ಡಪಲಾಗಿ ನಂಬರ್ ಬಾಕಿ ಮನೆ ರವಿರಾಜ್ ಅಡ್ಡಪಲಾಗ ಒಂದು ನಂಬರ್ ಒತ್ತಿರಲು ಹಲವಾರು ಸಂದೇಶ ರಾಜೇಂದ್ರನ ಅಡ್ಡಪಲಾಗ ಒತ್ತಿರಲು ಆತಿನ ಹೊಸ ಮನೆ ರವಿರಾಜ್ ಶೆಟ್ಟನ ಅಡ್ಡಪಲಾಗ ಎರಡನೇ ನಂಬರ್ದ ಒತ್ತಿರಲು ಪಾತಿಲ ಹೊಸ ಮನೆ ಬಿ ಹೊಸಬಟ್ಟಿ ಮಾರ್ ಗೋಪಾಲಕೃಷ್ಣ ಭಟ್ಟರು ಭಟ್ಟಾಜ ಕರೆಕ್ಟ್ ಮುಲ್ಕಿ ಮಾನಂಪಾಡಿ ಕರಿತೋಟ ಗೋವಿಂದ ಕೋಟೆಯಾಗ ಎರಡನೇ ನಂಬರ್ ಮುಡಾಜ ಕರೆಕ್ಟ್. ಭಟ್ಟಾಜ ಕರೆಕ್ಟ್. ಕಟಪಾಡಿ ಹತ್ತಿರ ಸಂತೋಷ್ ಶೆಟ್ಟರ ಒಂದು ನಂಬರ್ ಭಟ್ಟಾಜ ಕರೆಕ್ಟ್. ಒಂದು ನಂಬರ್ ಅಂದ.